ಇನಿ ಕಂಬಳ ಆವೊಂದುಂಡು ಬೆಂಗಳೂರು. ನಿಕುಲು ಮಾತ ಮಾಧ್ಯಮಡು, ದೃಶ್ಯ ಮಾಧ್ಯಮಡು ತೂವೊಂದುಲ್ಲಾರ್. ಕಂಬಳ ನಮ್ಮ ಮಾತ ನಮ್ಮ ಊರುಡು ತೂತ ಕರಾವಳಿ ಜಿಲ್ಲೆಡೆ ನಿರಂತರ ಕಂಬಳ ಆವೊಂದುಂಡು. ಇನಿ ಹಳ್ಳಿದ ಕಂಬಳ ಇನಿ ರಾಜ್ಯದ ರಾಜಧಾನಿ ಬೆಂಗಳೂರು ಆವೊಂದುಂಡು. ಮಸ್ತ್ ಖುಷಿ ಆಂಡ್. ದಾಯೆ ಪಂಡ ಒಂಜಿ ಕರಾವಳಿ ಜಿಲ್ಲೆದ ಜಾನಪದ ಕ್ರೀಡೆ ಪಂಡದ ಒಂಜಿ ತೀರ್ಮಾನ ಆದ್ ಇನಿ ದೂರದ ಬೆಂಗಳೂರುಡು ಕಂಬಳ ಆವೊಂದುಂಡು. ಕಂಬಳ ಆಯ್ಪಿನ ಖುಷಿ ಹಿಡ್ದಿಲ್ಲ. ಅಲ್ಲಿ ಮಾತಾ ಜನಪ್ರತಿನಿಧಿಲು, ಮಾತಾ ಪಕ್ಷದ ಜನಪ್ರತಿನಿಧಿಲು, ಗೌರವಾನ್ವಿತ ಮುಖ್ಯಸ್ಥರ ಆ ಕಾರ್ಯಕ್ರಮ ಭಾಗವಹಿಸಿದರು. ಕೋಡೆ ನಮ್ಮ ರಾಜ್ಯದ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು ಒಂಜಿ ಉದ್ಘಾಟನೆ ಮಲ್ಪುನ ಪೊರ್ತು ಪಾತೆರ ಪಂಡೆರ್. ತುಳುನು ರಾಜ್ಯ ಭಾಷೆಯಾದ ಯಾನ್ ಪ್ರಯತ್ನ ಮಲ್ಪುವೆ, ಖಂಡಿತವಾದ ರಾಜ್ಯ ಭಾಷೆಯಾದ ತೀರ್ಮಾನ ಮಲ್ಪೊಡು ಪಂಡ್ಪಿನ ಎನ್ನ ಪ್ರಯತ್ನ ಖಂಡಿತವಾದ ಉಂಡು ಪಂಡ್ಪಿನ ಒಂಜಿ ಖುಷಿತ ವಿಚಾರ ಪಂಡೆರ್. ಮಸ್ತ್ ವರ್ಷೊಡಿಂಚಿ ನಮ್ಮ ತುಳುವೆರ್ ಐತ ಬಗ್ಗೆ ಪೊರ್ಮಾಟ ಮಲ್ತೊಂದುಲ್ಲೆ. ಎಡ್ಮನೆ ಪಡಿಕೆದೋ ಸೇರೋಡು ರಾಜ್ಯ ಭಾಷೆಯಾದ ಆವೊಡು ಪಂಡದು. ನಮ್ಮ ಇತ್ತದ ವಿಧಾನಸಭಾ ಸಭೆತ ಸ್ಪೀಕರ್ ಯು ಟಿ ಖಾದರ್ಲ ತುಳುಟು ವಿಧಾನಸಭೆಡು ಪಾತೆರ್ದೆರ್. ಅಶೋಕ್ ರೈಕ್ಲ ವಿಧಾನಸಭೆ ಪಾತೆರ್ದೆ. ಪಂಡ ತುಳು ಹಳ್ಳಿಡ್ದು ಇನಿ ಬೆಂಗಳೂರು ಪೋಡು, ನನ್ನ ದಿಲ್ಲಿಗೆ ಖಂಡಿತ ಪೋಪೋಡು, ದಿಲ್ಲಿಡ್ಲ ಪಾತೆರ್ದೆರ್. ಅವೊಂಜಿ ನಂಗೆ ಖುಷಿ. ನನ್ನ ಜೋಕುಲುಗು ದಾಯೆಗ್ ತುಳು ಬೋಡು ಪನ್ಪೆ. ಯಾನ್ ತುಳುಕೂಟದ ಗುರ್ಕಾರೆ ಆದುಲ್ಲೆ. ಏತೋ ಜನ ಜೋಕುಲು ಬರ್ಪೆರ್, ಸರ್, ನಮಗೆ ಒಂದು ತುಳುಕೂಟದೊಂದು ಸರ್ಟಿಫಿಕೇಟ್ ಬೇಕು. ಯಾಕಮ್ಮ? ನನ್ನ ಮಕ್ಕಳು ಈಗ ಎಸ್ಎಸ್ಎಲ್ಸಿ ಆಗ್ತದೆ, ಇನ್ನು ಪಿಯುಸಿ ಆದ ನಂತರ ಮೆಡಿಕಲ್ ಸೀಟ್ ಉಂಟಂತಲ್ಲ ರಿಸರ್ವೇಷನ್. ಯಾನ್ ಪಂಪಿನ ಉಂಟು, ದಾಯೆ ಪಂಡ ಒಂದು ಅಕ್ಷರ ಆದರೂ ತುಳುಯಲ್ಲಿ ಮಾತಾಡಿ. ತುಳುಕೂಟದ ಸರ್ಟಿಫಿಕೇಟ್ ಬೋಡು ಪಂಡದು ಒಂಜಿ ಅಕ್ಷರ ತುಳು ಪಾತೆರದ ಇಜ್ಜಿ. ಆಂಡಲ ಒಂಜಿ ಸಂದರ್ಭಡು ಮಸ್ತ್ ಸರ್ಟಿಫಿಕೇಟ್ ಕೊರ್ತಾ. 32 ಸೀಟ್ ಇನಿ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಮೆಡಿಕಲ್ ಕಾಲೇಜ್ ಕಾಲೇಜ್ ಸೀಟ್ ತಿಕ್ಕುದು ಜೋಕುಲೆಗ್ ತುಳುಕೂಟದ. ಇತ್ತೆ ಸರ್ಕಾರ ಒಂಜಿ ಯೋಜನೆ ಮಲ್ತುಂಡು. ದಾಯೆ ಪಂಡ ಜಯಕರ್ ಶೆಟ್ಟಿ ನಂಜಗ್ಲಿ ಏರ್ ಬರ್ತಿಲ್ಲ ಇಜ್ಜಿ ಪನ್ಪಿ ಜನಗಾಗಲೇ ಗೊತ್ತ. ಇತ್ತೆ ಅಧಿಕೃತವಾದ ತುಳು ಸರ್ಟಿಫಿಕೇಟ್ ಬೋರ್ಡ 10 ವರ್ಷ ಮಾತೃಭಾಷೆ ತುಳು ಪಂಡ್ದು ಶಾಲೆಡ್ ನಿಗಲು ನಮೂದನೆ ಮಲ್ಪು. ಉದಾಹರಣೆ, 1ನೇ ಕ್ಲಾಸ್ ಜೋಕುಲು ಶಾಲೆಗೆ ಸೇರಿದಾಗ ಮದರ್ ಟಂಗ್, ಮಾತೃಭಾಷೆ ಯಾವುದು ಕೇಳಿದ್ರು ಸೇರಿನಾಗ ನಮ್ಮ ಪೇರೆಂಟ್ಸ್ನ, ನಮ್ಮ ಕನ್ನಡ ಮಾತಾಡೋದು ನಾವು ಉಂಟು. ಇಲ್ಲಾಂದ್ರೆ ತುಳುವೇ ಬರ್ತೇವೆ ನಾವು. ನನ್ನ ತುಳು ಪಡ್ಪಿನ ಎಲ್ಲ ಕೀಳರೇನೆ. 10 ವರ್ಷದ ಬೊಕ್ಕ, ಸರ್, ನಮಗೆ ಸೀಟ್ ಬೇಕೀಗ, ಅದಕ್ಕೆ ತುಳು ಸರ್ಟಿಫಿಕೇಟ್ ಕೊಡ್ಪಿದ್ದೆ. ಯಾನು ಮುಲ್ಪ ಮಸ್ತ್ ಪೋಷಕರ ಬಿನ್ನಪ ಮಲ್ಪುನಿದ್ದೆ. ಶಾಲೆಗೆ ಸೇರಿನಾಗ ನಿಗ್ಲು ತುಳು ಪಾತೆರ್ನಾಗ್ಲು, ನಿಗ್ಲು ತುಳು ನಾಡದಾಗ್ಲು, ಶಾಲೆಗೆ ಸೇರಿನಾಗ ಮಾತೃಭಾಷೆ ತುಳು ಪಂಡ್ದು ಪಾಡ್ಲೆ. 1ನೇ ಕ್ಲಾಸ್ ಇದ್ದು 10ನೇ ಕ್ಲಾಸ್ ಅಥವಾ 3ನೇ ಕ್ಲಾಸ್ ಇದ್ದು ಪಿಯುಸಿ ಮುಟ್ಟ 10 ವರ್ಷ ಓವೇ ಶಾಲೆ ಕಲ್ಪಲೆ ನಿಗ್ಲು ಮಾತೃಭಾಷೆ ತುಳು ಪಂಡಿತ್ತಿನಗಳಿಗೆ ತುಳುತ ರಿಸರ್ವೇಷನ್ ಕೋಟ ಉಂಟು. ಮಸ್ತ್ ಜೋಕುಲೆಗ್ ಗೊತ್ತು ಪೆರಿದಿ. ಅಣ್ಣ, ನೆತ್ತ ಪ್ರಯೋಜನ ತುಳು ಗೊತ್ತಾಂತಿನ ಬ್ರಹ್ಮಾವರದ ಅಂಚಿ ಕುಂದಾಪುರದಾಗಲಿ ಗೊತ್ತೊಂದುಂಡೆ. ನನ್ನ ದುಂಬುಗು ನಮ್ಮ ರಾಜ್ಯ ಭಾಷೆ ತುಳು ಆಂಡ ಅಧಿಕೃತವಾದ ಇನ್ನು ಜಿಲ್ಲಾಡಳಿತವುಳ್ಳ ತುಳುಟು ಇತ್ತ ತುಳುಟು ಪಾತೆರುವ, ತುಳುಟು ಸಂದೇಶ ಕೊಲ್ಪ. ಇನ್ನು ಕೋಡೆ ಶಿರ್ವೋಡು ಎಂಎಸ್ಆರ್ಎಸ್ ಕಾಲೇಜಿಡ್ ತುಳುತ ಒಂಜಿ ವಿನೋದನ ಕಾರ್ಯಕ್ರಮ ಇತ್ತು. ಮಸ್ತ್ ಜನ ತುಳುವೆರು ಭಾಗವಹಿಸಿದ್ದಾರೆ ಮತ್ತು ಸ್ಪರ್ಧೆ ಇತ್ತು. ಅದಾಗ ಗ್ರಾಮದ ಪ್ರಥಮ ಪ್ರಜೆ ಯಾರು ರಿಕ್ವೆಸ್ಟ್ ಮಾಡ್ತಾರೆ, ನಿಗನ ಒಂಜಿ ಪಂಚಾಯತಿದ ಸಭೆ ನನ್ನ ತುಳುಟೆ ಮಲ್ಪಲಿ ಪಂಡ ಒಪ್ಪಿಯರು ಕೊಡ್ಲಿ. ಪಂಚಾಯತಿದ ಸಭೆಯನ್ನು ತುಳುಟು ಮಲ್ಪೊಲಿ ಅಥವಾ ಬೇತ ಸಭೆಯನ್ನು ತುಳುಟು ಮಲ್ಪೊಲಿ. ಆಂಡ ಅಧಿಕೃತವಾದ ನೋಂದಾವಣಿ ಮಲ್ಪರೆ ಅಧಿಕಾರ ಇಜ್ಜಿದೆ. ರಾಜ್ಯದ ಭಾಷೆ ತುಳು ಪಂಡದ ಮಾನ್ಯತೆ ಕೊಡ ಮಾತ್ರ ನನ್ನ ದುಂಬುಗು ಅವ ಐನಾತ್ ಬೇಗ ಆವಡು. ನಮ್ಮ ಏನ ಕನಸುಂಡು, ಏನ ಆಸೆ ಉಂಡು, ಮಾತ ತುಳುವೆರ್ನ ತುಳುನಾಡದಾಗಲ್ಲ ಜನಕನ್ನ ಆಸೆ ಆಕಾಂಕ್ಷೆ ಆಯ್ನಾತ್ ಬೇಗ ಈಡೇರೋಡು ಪಂಡದು ಪಂಡದು ಇನಿ ನೂತ್ತೈವ ಜೋಕುಲು ಇನಿ ಈ ಭಾವಗೀತೆ ಪಂತ್ಯಗು ಉದಾರ ಕೊಡ್ತೆ. ಯಾನ್ ಜೋಕ್ಲೆಡ ಬಕ್ಕ ವಿಶೇಷವಾದ ಅಗನ ಪೋಷಕರ ವಿನಂತಿ ಮಾಡ್ತೈತೆ. ಪಠ್ಯ ಪುಸ್ತಕ ಓದಲಿ, ಪಾಠ ಕಲ್ಪಲಿ, ಖಂಡಿತ ತಪ್ಪತ್ತು ಅಲ್ಲ. ನಾಲ್ಕು ಗೋಡೆದ ಮಧ್ಯೋಡು ಏನ ಪಾಠ ಪ್ರವಚನ ಓದುವ ಅವೇ ಜೀವನ. ಪಾಠೇತರ ಚಟುವಟಿಕೆಗೆ ಭಾಗವಹಿಸಲಿಕ್ಕೆ ರಿತಿಶ್ರೀನ ಬಗ್ಗೆ ತಾರಕ ಓದನ ಆರ್ನ ಪರಿಚಯ ಮಲ್ಪನ ಪಂಡೇರು. ಆಲು ಪಾಠ ಓದೊಂದುಲ್ಲುಲು, ಶಾಲೆಡ್ ಫಸ್ಟ್ ಬರೋದುಲ್ಲುಲು, ಎಡ್ಡೆ ಕಲ್ತೊಂದುಲ್ಲುಲು. I ತೊಟ್ಟುಗು ಅಣ್ಣ ಏನ ಮತ ಅಭಿನಯ ಉಂಟು, ಅವು ಮಲ್ತೊಂದುಲ್ಲುಲು. ಯಾನ್ ಸೇರಿದಿನ ಜೋಕುಲೆಲ್ಲ ಬಿನ್ನಪ ಮಲ್ಪನಿದ್ದೆ. ನಿಗಲು ಪಾಠ ಪ್ರವಚನ ಖಂಡಿತವಾದ ಓದ್ಲೆ, ಎಡ್ಡೆ ಮಾರ್ಕ್ ದತ್ತನೆ. ಇಂಚಿನ ಅವಕಾಶ ತಿಕ್ಕಿನಾದಾಗ ಖಂಡಿತವಾದ ಭಾಗವಹಿಸಲಿ. ಭಾಗವಹಿಸಿದಾಗ ಮಾತ್ರ ನಿಗಲು ಪ್ರೈಸ್ಗೆ ತೊಗೊಂಡು ಪಡೆದತ್ತು. ಭಾಗವಹಿಸಿದಾಗ ಭಾಗವಹಿಸಿದ ಜೋಕುಲೇ ಯಾರು ಶ್ರೇಷ್ಠ ಮಾಡ್ತಾರೆ. ಒವೇ ಸಂದರ್ಭಡು ಇಂಚಿನ ಪಾಠ್ಯೇತರ ಚಟುವಟಿಕೆ ಒಲ್ಪ ಆಂಡಲ ಧೈರ್ಯದ ಭಾಗವಹಿಸಲೆ ಸ್ಟೇಜ್ ಫಿಯರೆನ್ಸ್ ಪೋಪುಡು ಒಂಜಿ 4 ಜನಕ್ಕೂ ಎದುರು ಇಂಚ ಪಾತ್ರರಲ್ಲಿ ನಂಗೆ ಆಯ್ತು ಅಭಿಪ್ರಾಯ ತಿಕ್ಕೊಡು. ಒಂಜಿ ಯಾನ ಆರ್ಥಿಕ ಸಂಸ್ಥೆದ ಮುಖ್ಯಸ್ಥರಾದ ಪಡ್ಪೇನೆ ಎಷ್ಟೋ ಜನ ಗೋಲ್ಡ್ ಮೆಡಲಿಸ್ಟ್ ಆಯಿನಾಗಲೂ ನಮ್ಮಡೆ ಅರ್ಜಿ ಕೊಡ್ಪೇರು, ಅರ್ಜಿ ಬರೆಯವರೆಲ್ಲ ಗೊತ್ತುಂಚು, ಇಂಟರ್ವ್ಯೂ ಫೇಸ್ ಮಾಡ್ಕೊಂಡು ವಿಚಾರನೇ ಗೊತ್ತುಂಚು. ದೆಪಂಡ ಆಗಲ ಆತ ಮಾತ್ರ ಸೀಮಿತ ಆಗುತ್ತೆ. ಇನಿ ಒವೇ ಕಂಪೆನಿ IT company ಎಲ್ಲ ಅಂಚಿನ ಜೋಕಲಿ ಅವಕಾಶ ಇದ್ದಿ ಯಾರನ್ನ ಪಬ್ಲಿಕ್ ರಿಲೇಷನ್ ಎಡ್ಡೆ ಉಂಡು ಆಯನ ನೇಮಕ ಮಾಡ್ತೀವಿ ಜೋನ್. ಇದು ಪ್ರತಿ ಒಂಜಿ ಕಂಪೆನಿಗಳ ಕೂಡ ಏನಂಚಿದೆ ಅಂಚ ಇಲ್ಲಿ ಮಸ್ತ್ ಜೋಕುಲು ಸೇರಿದರು. ವಿಶೇಷವಾದ ಆ ತೇರ್ದಿನ ಬೈದಿನ ಭಾಗವಹಿಸಿನ ಜೋಕುಲೆ ಮಾತ ಯಾನು ವಿಶೇಷವಾದ ಅಭಿನಂದನೆ ಕೊಡ್ತು. ನತ್ತ ಪೂರ್ತಿ ಜವಾಬ್ದಾರಿಗೆ ತನ್ನ ಉಡುಪಿ ತುಳುಕೂಟದ ವಿಶೇಷ ಪಟ್ಟ 12 ಕಾರ್ಯಕ್ರಮ 12 ಸಂಚಾಲಕರು ಈ ಒಂಜಿ ತುಳು ಭಾವಗೀತದ ಜವಾಬ್ದಾರಿಗೆ ತನ್ನಾರೆ ಜಯರಾಮ್ ಆರು ಒಂಜಿ ಎಡ್ಡೆ ಸಂಗೀತಗಾರರು ನಿರಂತರವಾದ ಬೇತೆ ಬೇತೆ ಸಮಾಜಮುಖಿ ಕಾರ್ಯಕ್ರಮಗಳು ತನ್ನನ್ನು ತೊಡಗಿಸೊಂದು ಈ ಒಂಜಿ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಾಡ್ತಾರೆ. ಆರು ವಿದ್ಯಾಕ 2-3 ಜನ ಮತ್ತು ಸೇರ್ಪದು ಬೇತೆ ಬೇತೆ ಶಾಲೆಗೆ ಹೋದು ಭಾಗವಹಿಸಿರೋದಿಲ್ಲ ತುಳುತ ಬಗ್ಗೆ ಒಂದು ಅವೇರ್ನೆಸ್ ಜಾಗೃತಿ ಮೂಡಿಸ ಕಾರ್ಯಕ್ರಮವನ್ನು ಸುಮಾರು 75 ಶಾಲೆಗಳಿಗೆ ಕೊರಿಯರಿ. ಅಗಲಿಗಳ ಈ ಸಂದರ್ಭ ಉಡುಪಿ ತುಳುಕೂಟ ಪರವಾದ ವಿಶೇಷವಾದ ಕೃತಜ್ಞತೆ ಕೊಡಿಸುವುದು. ಮಾತ ಜೋಕುಲ ಬಯ್ಯ ಮುಟ್ಟ ಈ ಒಂದು ಕಾರ್ಯಕ್ರಮಗಳು ನಿರಂತರವಾಗಿ ಭಾಗವಹಿಸುವುದು ಖುಷಿ ಪಡಲೆ ಮಾತೆರೆಗಳ ಶುಭ ಕೋರೊಂದು ಅವಕಾಶವನ್ನು ಸ್ವಲ್ಪ ಸಂದರ್ಭ ಇಡ್ತಾರೆ. ಇದು ಕಂಬಳ ಉಂಟು ಬೆಂಗಳೂರು ಇದು ಮತ ಮಾಧ್ಯಮಗಳು ದೃಶ್ಯ ಮಾಧ್ಯಮಗಳು ತೂವೊಂದಿಲ್ಲ. ಕಂಬಳ ನಮ್ಮ ಮಾತ ನಮ್ಮ ಊರು ತೂತ ಕರಾವಳಿ ಜಿಲ್ಲೆಡೆ ನಿರಂತರ ಕಂಬಳ ಆತುಂಡು. ಇನಿ ಹಳ್ಳಿದ ಕಂಬಳ ಇನಿ ರಾಜ್ಯದ ರಾಜಧಾನಿ ಬೆಂಗಳೂರು ಆವೊಂದುಂಡು ಮಸ್ತ್ ಖುಷಿ ಆನಿ ದೇಪಂಡ ಒಂಜಿ ಕರಾವಳಿ ಜಿಲ್ಲೆದ ಜಾನಪದ ಕ್ರೀಡೆ ಪಣದ ಒಂಜಿ ತೀರ್ಮಾನ ಅದು ಇನಿ ದೂರದ ಬೆಂಗಳೂರು ಕಂಬಳ ಆವೊಂದುಂಡು. ಕಂಬಳ ಆಯ್ಪಿನ ಖುಷಿ ಹಿಡಿದಿಲ್ಲ ಅಲ್ಲಿ ಮಾತಾ ಜನಪ್ರತಿನಿಧಿ ಮಾತಾ ಪಕ್ಷದ ಜನಪ್ರತಿನಿಧಿ ಗೌರವಾನ್ವಿತ ಮುಖ್ಯಸ್ಥರ ಆ ಕಾರ್ಯಕ್ರಮ ಭಾಗವಹಿಸ್ತಾರೆ. ಕೋಡನೆ ನಮ್ಮ ರಾಜ್ಯದ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು ಒಂಜಿ ಉದ್ಘಾಟನೆ ಮಾಡ್ಕೊಂಡು ಹೊರತು ಪಾತಾರೆ ಪಂಡ್ಯರು. ತುಳುನು ರಾಜ್ಯ ಭಾಷೆಯಾದ ಯಾನು ಪ್ರಯತ್ನ ಮಲ್ಪುವ ಖಂಡಿತವಾದ ರಾಜ್ಯ ಭಾಷೆಯಾದ ತೀರ್ಮಾನ ಮಲ್ಪಡು ಪಂಡ್ಪಿನ ಎನ್ನ ಪ್ರಯತ್ನ ಖಂಡಿತವಾದ ಉಂಡು ಪಂಡ್ಪಿನ ಒಂಜಿ ಖುಷಿತ ವಿಚಾರ ಪಂಡ್ಯರು. ಮಸ್ತ್ ವರ್ಷ ನಮ್ಮ ತುಳುವೆ ರೈತ ಬಗ್ಗೆ ಪ್ರಮಾಣ ಮಾಡೋದಿಲ್ಲ ಎಡ್ಮನೆ ಪಡಿಕೆದೋ ಸೇರೋಡು ರಾಜ್ಯ ಭಾಷೆಯಾದ ಆವೋಡು ಪಂಡದು. ನಮ್ಮ ಇತರ ವಿಧಾನಸಭಾ ಸಭೆದ ಸ್ಪೀಕರ್ ಯು ಟಿ ಖಾದರ್ಲ ತುಳುಟು ವಿಧಾನಸಭೆಯಡು ಪಾತಿರ್ತೇವೆ. ಅಶೋಕ್ ರೈಕ್ಲ ವಿಧಾನಸಭೆ ಪಾತಿರ್ತೇವೆ. ಪಂಡ ತುಳು ಹಳ್ಳಿಡ್ದು ಇನಿ ಬೆಂಗಳೂರು ಪೋಡು ನನ್ನ ದಿಲ್ಲಿಗೆ ಖಂಡಿತ ಪೋಪುಡು ದಿಲ್ಲಿಲ ಪಾತಿರ್ತೇವೆ. ಅವೊಂಜಿ ನಂಗೆ ಖುಷಿ. ನನ್ನ ಜೋಕುಲುಗು ದಾಯಿಗೆ ತುಳು ಬೋಡು ಪಂಪೆ ಯಾನ್ ತುಳುಕುಟದ ಗುರ್ಕಾರ್ಯ ಆದುಲ್ಲ ಎಷ್ಟೋ ಜನ ಜೋಕುಲು ಬರ್ಪೇರು. ಸರ್ ನಮಗೆ ಒಂದು ತುಳುಕೂಟದೊಂದು ಸರ್ಟಿಫಿಕೇಟ್ ಬೇಕು. ಯಾಕಮ್ಮ ನನ್ನ ಮಕ್ಕಳು ಈಗ SSLC ಆಗ್ತದೆ, ಇನ್ನು PUC ಆದ ನಂತರ ಮೆಡಿಕಲ್ ಸೀಟ್ ಉಂಟಂತಲ್ಲ ರಿಸರ್ವೇಷನ್. ಯಾನ ಪಂಪಿನ ಉಂಟು ದೇಪಂಡ ಒಂದು ಅಕ್ಷರ ಆದರೂ ತುಳುಯಲ್ಲಿ ಮಾತಾಡಿ ತುಳು ಪೂಟದ ಸರ್ಟಿಫಿಕೇಟ್ ಬೋರ್ಡ್ ಪಣ್ಣದು ಒಂಜಿ ಅಕ್ಷರ ತುಳು ಪಾತ್ರ ಇದ್ದೀರಿ. ಆಂಡಲ ಇನ್ನು ಸಂದರ್ಭ ಮಸ್ತ್ ಸರ್ಟಿಫಿಕೇಟ್ ಕೊಡ್ತಾ 32 ಸೀಟ್ ಇನಿ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಮೆಡಿಕಲ್ ಕಾಲೇಜ್ ಕಾಲೇಜ್ ಸೀಟ್ ತಿಕ್ಕದು ಜೋಕುಲೆ ತುಳುಕೋಟದ. ಇತ್ತೆ ಸರ್ಕಾರ ಒಂಜಿ ಯೋಜನೆ ಮಾಡ್ತೀವಿ ದೇಪಂಡ ಜಯಕರ್ ಶೆಟ್ಟರ್ ಏರ್ ಬತ್ತಿಲ್ಲ ಇಜ್ಜಿ ಬಂಪು ಜನಗಾಗಲೇ ಗೊತ್ತಾ. ಇತ್ತೆ ಅಧಿಕೃತವಾದ ತುಳು ಸರ್ಟಿಫಿಕೇಟ್ ಬೋರ್ಡ 10 ವರ್ಷ ಮಾತೃಭಾಷೆ ತುಳು ಪಡೆದು ಶಾಲೆಡೆ ನಿಗಲು ನಮೂದನೆ ಮಲ್ಪು. ಉದಾಹರಣೆ 1ನೇ ಕ್ಲಾಸ್ ಜೋಕುಲು ಶಾಲೆಗೆ ಸೇರಿದಾಗ ಮದರ್ ಟಂಗ್ ಮಾತೃಭಾಷೆ ಯಾವುದು ಕೇಳ್ಬೇಕು ಸೇರಿದಾಗ ನಮ್ಮ ಪೇರೆಂಟ್ಸ್ನ ನಮ್ಮ ಕನ್ನಡ ಮಾತಾಡೋದು ನಾವು ಉಂಟು ಇಲ್ಲ ತುಳುವೇ ಬರ್ತೇವೆ ನಾವು ನನ್ನ ತುಳು ಪಡ್ಪಿನ ಎಲ್ಲ ಕೀಳರೇನೆ. 10 ವರ್ಷದ ಪಕ್ಕ ಸರ್ ನಮಗೆ ಸೀಟ್ ಬೇಕೀಗ ಅದಕ್ಕೆ ತುಳು ಸರ್ಟಿಫಿಕೇಟ್ ಕೊಟ್ಬಿಟ್ಟಿದ್ದು. ಯಾನು ಮುಟ್ಟ ಮಸ್ತ್ ಪೋಷಕರ ಭಿನ್ನಪ ಮಾಡ್ತಿದ್ದೆ. ಶಾಲೆಗೆ ಸೇರಿನಾಗ ಮಿಗಿಲು ತುಳು ಪಾತೆರ್ನಾಗಲು ಮಿಗಿಲು ತುಳು ನಾಡದಾಗಲಿ ಶಾಲೆಗೆ ಸೇರಿನಾಗ ಮಾತೃಭಾಷೆ ತುಳು ಪಡೆದು ಪಾಡಲೆ 1ನೇ ಕ್ಲಾಸ್ ಇದ್ದು 10ನೇ ಕ್ಲಾಸ್ ಅಥವಾ 3ನೇ ಕ್ಲಾಸ್ ಇದ್ದು PUC ಮುಟ್ಟ 10 ವರ್ಷ ಓವೇ ಶಾಲೆ ಕಲ್ಪಲೆ ನಿಗಲು ಮಾತೃಭಾಷೆ ತುಳು ಪಡೆಯುತ್ತಿನಾಗಲಿಗೆ ತುಳುತ ರಿಸರ್ವೇಷನ್ ಕೋಟ ಉಂಟು. ಮಸ್ತ್ ಜೋಕುಲಿಗೆ ಗೊತ್ತು ಪೆರಿಜಿ ಅಣ್ಣ ನೆತ್ತ ಪ್ರಯೋಜನ ತುಳು ಗೊತ್ತಾಂಜಿನ ಬ್ರಹ್ಮವರದ ಅಂಚಿ ಕುಂದಾಪುರದಾಗಲಿಗೆ ತೊಂದರೆ. ನನ್ನ ದುಂಬುಗು ನಮ್ಮ ರಾಜ್ಯ ಭಾಷೆ ತುಳು ಆಂಡ ಅಧಿಕೃತವಾದ ಇನ್ನು ಜಿಲ್ಲಾಡಳಿತುಳ್ಳ ತುಳುಟು ಇತ್ತ ತುಳುಟು ಪಾತೆರ್ನ ಕೋಡೆ ಶಿರೋಡು ಎಮ್ ಎಸ್ ಆರ್ ಎಸ್ ಕಾಲೇಜಿಡ್ ತುಳುತ ಒಂಜಿ ವಿನೋದನ ಕಾರ್ಯಕ್ರಮ ಇತ್ತು. ಮಸ್ತ್ ಜನ ತುಳುವೆರ್ ಭಾಗವಹಿಸಿದ್ದಾರೆ ಮತ್ತು ಸ್ಪರ್ಧೆ ಇತ್ತು. ಅದಾಗ ಗ್ರಾಮದ ಪ್ರಥಮ ಪ್ರಜೆಡ ಏರ ರಿಕ್ವೆಸ್ಟ್ ಮಾಡ್ತಾರೆ, ನಿಗನ ಒಂಜಿ ಪಂಚಾಯತಿದ ಸಭೆ ನನ್ನ ತುಳುಟೆ ಮಲ್ಪಲೆ ಪಂಡ ದಾರು ಒಪ್ಪಿಯರು ಕೊಡ್ಲಿ. ಪಂಚಾಯತಿದ ಸಭೆಯನ್ನು ತುಳುಟು ಮಲ್ಪೊಲಿ ಅಥವಾ ಬೇತೆ ಸಭೆಯನ್ನು ತುಳುಟು ಮಲ್ಪೊಲಿ, ಆಂಡ ಅಧಿಕೃತವಾದ ನೋಂದಾವಣಿ ಮಲ್ಪರೆ ಅಧಿಕಾರ ಇದ್ದಿದ್ದು. ರಾಜ್ಯದ ಭಾಷೆ ತುಳು ಪಣ್ಣದ ಮಾನ್ಯತೆ ಕೊಡ ಮಾತ್ರ ನನ್ನ ದುಂಬುಗು ಅವ ಐನಾತ್ ಬೇಗ ಆವಡು. ನಮ್ಮ ಏನ ಕನಸುಂಡು, ಏನ ಆಸೆ ಉಂಡು, ಮಾತ ತುಳುವೆರ್ನ ತುಳುನಾಡದಾಗಲ್ಲ ಜನಕನ್ನ ಆಸೆ ಆಕಾಂಕ್ಷೆ ಐನಾತ್ ಬೇಗ ಈಡೇರೋಡು ಪಂಡದು ಪಂಡದು. ಇನಿ ನೂತ್ತೈವ ಜೋಕುಲು ಇನಿ ಈ ಭಾವಗೀತೆ ಪಂತ್ಯಗು ಉದಾರ ಕೊಡ್ತೇವೆ. ಯಾನ್ ಜೋಕ್ಲಡ ಬಕ್ಕ ವಿಶೇಷವಾದ ಅದನ್ನು ಪೋಷಕರ ವಿನಂತಿ ಮಾಡ್ಲಿತ್ತೆ, ಪಠ್ಯ ಪುಸ್ತಕ ಓದಲಿ, ಪಾಠ ಕಲ್ಪಲಿ ಖಂಡಿತ ತಪ್ಪತ್ತು ಅಲ್ಲ. ನಾಲ್ಕು ಗೋಡೆದ ಮಧ್ಯೋಡು ಏನ ಪಾಠ ಪ್ರವಚನ ಓದುವ ಅವೇ ಜೀವನ. ಪಾಠೇತರ ಚಟುವಟಿಕೆ ಭಾಗವಹಿಸಲಿಕ್ಕೆ ರಿತಿಶ್ರೀನ ಬಗ್ಗೆ ತಾರಕ ಓದನ ಆರ್ನ ಪರಿಚಯ ಮಲ್ಪನ ಪಂಡೇರು. ಆಳು ಪಾಠ ಓದೊಂದುಲ್ಲುಲು, ಶಾಲೆಡು ಫಸ್ಟ್ ಬರೋದುಲ್ಲುಲು, ಎಡ್ಡೆ ಕಲ್ತೊಂದುಲ್ಲುಲು, I ತೊಟ್ಟುಗು ಅನ್ನ ಏನ ಮತ ಅಭಿನಯ ಉಂಟು ಅವು ಮಲ್ತೊಂದುಲ್ಲುಲು. ಯಾನ ಸೇರಿದಿನ ಜೋಕುಲೆಲ್ಲ ಬಿನ್ನಪ ಮಲ್ಪನಿದ್ದೆ, ನಿಗಲು ಪಾಠ ಪ್ರವಚನ ಖಂಡಿತವಾದ ಓದ್ಲೆ, ಎಡ್ಡೆ ಮಾರ್ಕ್ ದತ್ತನೆ. ಇಂಚಿನ ಅವಕಾಶ ತಿಕ್ಕಿನಾದಾಗ ಖಂಡಿತವಾದ ಭಾಗವಹಿಸಲಿ. ಭಾಗವಹಿಸಿನಾಗಲು ಮಾತ್ರ ನಿಗಲು ಪ್ರೈಸ್ಗೆ ತೊಗೊಂಡು ಪಡೆದತ್ತು. ಭಾಗವಹಿಸಿದ ಜೋಕುಲೇ ಅದು ಶ್ರೇಷ್ಠ ಮಾಡ್ತ. ಒವೇ ಸಂದರ್ಭಡು ಇಂಚಿನ ಪಾಠ್ಯೇತರ ಚಟುವಟಿಕೆ ಒಲ್ಪ ಆಂಡಲ ಧೈರ್ಯದ ಭಾಗವಹಿಸಲೆ. ಸ್ಟೇಜ್ ಫಿಯರೆನ್ಸ್ ಪೋಪುಡು. ಒಂಜಿ ನಾಲ್ಕು ಜನಕ್ಕೂ ಎದುರು ಇಂಚ ಪಾತ್ರರಲ್ಲಿ ನಂಗೆ ಆಯ್ತು ಅಭಿಪ್ರಾಯ ತಿಕ್ಕುಡು. ಒಂಜಿ ಯಾನ ಆರ್ಥಿಕ ಸಂಸ್ಥೆದ ಮುಖ್ಯಸ್ಥರಾದ ಪಡ್ಪೇನೆ, ಎತೋ ಜನ ಗೋಲ್ಡ್ ಮೆಡಲಿಸ್ಟ್ ಆಯಿನಾಗಲೂ ನಮ್ಮಡೆ ಅರ್ಜಿ ಕೊಡ್ಪೇರು. ಅರ್ಜಿ ಬರೆಯವರೆಲ್ಲ ಗೊತ್ತುಂಚಿ, ಇಂಟರ್ವ್ಯೂ ಫೇಸ್ ಮಾಡ್ಕೊಂಡು ವಿಚಾರನೆ ಗೊತ್ತುಂಚಿ. ಡೆಪೆಂಡ್ ಆಗಲ ಆತು ಮಾತ್ರ ಸೀಮಿತ ಆಗುತ್ತೆ. ಇನಿ ಒವೇ ಕಂಪೆನಿ, IT company ಎಲ್ಲ ಅಂಚಿನ ಜೋಕ್ಲೆ ಅವಕಾಶ ಇದ್ದಿ. ಯಾರನ್ನ ಪಬ್ಲಿಕ್ ರಿಲೇಷನ್ ಎಡ್ಡೆ ಉಂಡು ಆಯನ ನೇಮಕ ಮಾಡ್ತೀವಿ ಜೋನ್. ಇನಿ ಪ್ರತಿ ಒಂಜಿ ಕಂಪನಿಗಳ ಬೋಡ ಅಂಚಿನ ಅಂಚ ಇನಿ ಮಸ್ತ್ ಜೋಕುಲು ಸೇರಿದರು. ವಿಶೇಷವಾದ ಆ ಸೇರ್ದಿನ ಬೈದಿನ ಭಾಗವಹಿಸಿನ ಜೋಕುಲೆ ಮಾತ ಯಾನು ವಿಶೇಷವಾದ ಅಭಿನಂದನೆ ಕೊಡ್ದು, ನತ್ತ ಪೂರ್ತಿ ಜವಾಬ್ದಾರಿಗೆ ತಂದು ಉಡುಪಿ ತುಳುಕೂಟದ ವಿಶೇಷ ಪಟ್ಟ 12 ಕಾರ್ಯಕ್ರಮ, 12 ಸಂಚಾಲಕರು ಈ ಒಂಜಿ ತುಳು ಭಾವಗೀತದ ಜವಾಬ್ದಾರಿಗೆ ತಂದಾರೆ. ಜಯರಾಮ್ ಆರು ಒಂಜಿ ಎಡ್ಡೆ ಸಂಗೀತಗಾರರು. ನಿರಂತರವಾದ ಬೇತೆ ಬೇತೆ ಸಮಾಜಮುಖಿ ಕಾರ್ಯಕ್ರಮಗಳು ತನ್ನನ್ನು ತೊಡಗಿಸೊಂದು ಈ ಒಂಜಿ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಾಡ್ತಾರೆ. ಆರು ವಿದ್ಯಾಕ 2-3 ಜನ ಮತ್ತು ಸೇರ್ಪದು ಬೇತೆ ಬೇತೆ ಶಾಲೆಗೆ ಪೋದು ಭಾಗವಹಿಸಿದ ತುಳುತ ಬಗ್ಗೆ ಒಂದು ಅವೇರ್ನೆಸ್ ಜಾಗೃತಿ ಮೂಡಿಸ ಕಾರ್ಯಕ್ರಮವನ್ನು ಸುಮಾರು 75 ಶಾಲೆಗಳಿಗೆ ಕೊರಿಯರಿ. ಅಗಲಿಗಳ ಈ ಸಂದರ್ಭದ ಉಡುಪಿ ತುಳುಕೂಟ ಪರವಾದ ವಿಶೇಷವಾದ ಕೃತಜ್ಞತೆ ಕೊಡಿಸುವುದು. ಮಾತ ಜೋಕುಲ ಬಯ್ಯ ಮುಟ್ಟ ಈ ಒಂದು ಕಾರ್ಯಕ್ರಮಗಳು ನಿರಂತರವಾಗಿ ಭಾಗವಹಿಸುವುದು ಖುಷಿ ಪಡಲೆ. ಮಾತೆರೆಗಳ ಶುಭ ಕೋರೊಂದು ಅವಕಾಶವನ್ನು ಸೊಲ್ಮೆ ಸಂದರ್ಭ ಪತ್ರ. ಇದು ಕಂಬಳ ಉಂಟು ಬೆಂಗಳೂರು. ನಿಗಲು ಮತ ಮಾಧ್ಯಮಗಳು, ದೃಶ್ಯ ಮಾಧ್ಯಮಗಳು ತೂವೊಂದುಲ್ಲ. ಕಂಬಳ ನಮ್ಮ ಮಾತ ನಮ್ಮ ಊರು ತೂತ ಕರಾವಳಿ ಜಿಲ್ಲೆಡೆ ನಿರಂತರ ಕಂಬಳ ಆತುಂಡು. ಇನಿ ಹಳ್ಳಿದ ಕಂಬಳ ಇನಿ ರಾಜ್ಯದ ರಾಜಧಾನಿ ಬೆಂಗಳೂರು ಆವೊಂದುಂಡು. ಮಸ್ತ್ ಖುಷಿ ಆನಿ ದೇಪಂಡ ಒಂಜಿ ಕರಾವಳಿ ಜಿಲ್ಲೆದ ಜಾನಪದ ಕ್ರೀಡೆ ಪಣದ ಒಂಜಿ ತೀರ್ಮಾನ ಅದು ಇನಿ ದೂರದ ಬೆಂಗಳೂರು ಕಂಬಳ ಆವೊಂದುಂಡು. ಕಂಬಳ ಆಯ್ಪಿನ ಖುಷಿ ಹಿಡಿದಿಲ್ಲ. ಅಲ್ಲಿ ಮಾತಾ ಜನಪ್ರತಿನಿಧಿ, ಮಾತಾ ಪಕ್ಷದ ಜನಪ್ರತಿನಿಧಿ, ಗೌರವಾನ್ವಿತ ಮುಖ್ಯಸ್ಥರ ಆ ಕಾರ್ಯಕ್ರಮ ಭಾಗವಹಿಸಿದ್ದಾರೆ. ಕೋಡೆ ನಮ್ಮ ರಾಜ್ಯದ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು ಒಂಜಿ ಉದ್ಘಾಟನೆ ಮಾಡ್ಕೊಂಡು ಹೊರತು ಪಾತ್ರ ಪಂಡೇರು. ತುಳುನು ರಾಜ್ಯ ಭಾಷೆಯಾದ ಯಾನು ಪ್ರಯತ್ನ ಮಲ್ಪುವ, ಖಂಡಿತವಾದ ರಾಜ್ಯ ಭಾಷೆವಾದ ತೀರ್ಮಾನ ಮಲ್ಪಡು ಪಂಡ್ಪಿನ ಎನ್ನ ಪ್ರಯತ್ನ ಖಂಡಿತವಾದ ಉಂಡು ಪಂಡ್ಪಿನ ಒಂಜಿ ಖುಷಿತ ವಿಚಾರ ಪಂಡೇರು. ಮಸ್ತ್ ವರ್ಷ ನಮ್ಮ ತುಳುವೆರೈತ ಬಗ್ಗೆ ಪ್ರಮಾಣ ಮಲ್ತೊಂದುಲ್ಲೆ. ಎಡ್ಮನೆ ಪಡಿಕೆದೋ ಸೇರೋಡು ರಾಜ್ಯ ಭಾಷೆಯಾದ ಆವೋಡು ಪಂಡದು. ನಮ್ಮ ಇತರ ವಿಧಾನಸಭಾ ಸಭೆದ ಸ್ಪೀಕರ್ ಯು ಟಿ ಖಾದರ್ಲ ತುಳುಟು ವಿಧಾನಸಭೆಯಲ್ಲಿ ಪಾರ್ತಿರ್ತೇವೆ. ಅಶೋಕ್ ರೈಕ್ಲ ವಿಧಾನಸಭೆ ಪಾರ್ತಿರ್ತೇವೆ. ಪಂಡ ತುಳು ಹಳ್ಳಿಡ್ದು ಇನಿ ಬೆಂಗಳೂರು ಪೋಡು, ನನ್ನ ದಿಲ್ಲಿಗೆ ಖಂಡಿತ ಪೋಪೋಡು, ದಿಲ್ಲಿಲ ಪಾತಿರ್ತೇವೆ. ಅವೊಂಜಿ ನಂಗೆ ಖುಷಿ. ನನ್ನ ಜೋಕುಲುಗು ಜಾಯಿಗೆ ತುಳು ಬೋಡು ಪಂಪೆ. ಯಾನ್ ತುಳುಕುಟದ ಗುರ್ಕಾರ್ರೆ ಆದುಲ್ಲೆ. ಏತೋ ಜನ ಜೋಕುಲು ಬರ್ಪೇರು, ಸರ್ ನಮಗೆ ಒಂದು ತುಳುಕೂಟದೊಂದು ಸರ್ಟಿಫಿಕೇಟ್ ಬೇಕು. ಯಾಕಮ್ಮ? ನನ್ನ ಮಕ್ಕಳು ಈಗ ಎಸ್ಎಸ್ಎಲ್ಸಿ ಆಗ್ತದೆ, ಇನ್ನು ಪಿಯುಸಿ ಆದ ನಂತರ ಮೆಡಿಕಲ್ ಸೀಟ್ ಉಂಟಂತಲ್ಲ ರಿಸರ್ವೇಷನ್. ಯಾನ್ ಪಂಪಿನ ದೇಪಂಡ ಒಂದು ಅಕ್ಷರ ಆದರೂ ತುಳುಯಲ್ಲಿ ಮಾತಾಡಿ. ತುಳು ಪೂಟದ ಸರ್ಟಿಫಿಕೇಟ್ ಬೋರ್ಡ್ ಪಂಡದು ಒಂಜಿ ಅಕ್ಷರ ತುಳು ಪಾತ್ರ ಇದ್ದೀರಿ. ಆಂಡಲ ಒಂದು ಸಂದರ್ಭ ಮಸ್ತ್ ಸರ್ಟಿಫಿಕೇಟ್ ಕೊಡ್ತಾ 32 ಸೀಟ್ ಇನಿ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಮೆಡಿಕಲ್ ಕಾಲೇಜ್ ಕಾಲೇಜ್ ಸೀಟ್ ತಿಕ್ಕದು ಜೋಕುಲೆ ತುಳುಕೂಟದ. ಇತ್ತೆ ಸರ್ಕಾರ ಒಂದು ಯೋಜನೆ ಮಾಡ್ತದೆ. ದೇಪಂಡ ಜಯಕರ್ ಶೆಟ್ಟರ್ ಏರ್ ಬರ್ತಿಲ್ಲ ಇಜ್ಜಿ ಬಂಟು ಜನಗಾಗಲೇ ಗೊತ್ತಾ. ಇತ್ತೆ ಅಧಿಕೃತವಾದ ತುಳು ಸರ್ಟಿಫಿಕೇಟ್ ಬೋರ್ಡ 10 ವರ್ಷ ಮಾತೃಭಾಷೆ ತುಳು ಪಡೆದು ಶಾಲೆಡೆ ನಿಗಲು ನಮೂದನೆ ಮಲ್ಪು. ಉದಾಹರಣೆ 1ನೇ ಕ್ಲಾಸ್ ಜೋಕುಲು ಶಾಲೆಗೆ ಸೇರಿದಾಗ ಮದರ್ ಟಂಗ್ ಮಾತೃಭಾಷೆ ಯಾವುದಕ್ಕೆ ಸೇರಿದಾಗ ನಮ್ಮ ಪೇರೆಂಟ್ಸ್ನ ನಮ್ಮ ಕನ್ನಡ ಮಾತಾಡೋದು ನಾವು ಉಂಟು ಇಲ್ಲ ತುಳುವೇ ಬರ್ತೇವೆ ನಾವು. ನಾನು ತುಳು ಪಡ್ಪಿನ ಎಲ್ಲ ಕೀಳರೇನೆ. 10 ವರ್ಷದ ಬಕ್ಕ ಸರ್ ನಮಗೆ ಸೀಟ್ ಬೇಕೀಗ, ಅದಕ್ಕೆ ತುಳು ಸರ್ಟಿಫಿಕೇಟ್ ಕೊಟ್ಬಿಟ್ಟಿದ್ದು. ಯಾನು ಮುಟ್ಟ ಮಸ್ತ್ ಪೋಷಕರ ಭಿನ್ನಪ ಮಾಡ್ಕೊಂಡಿದ್ದೆ. ಶಾಲೆಗೆ ಸೇರಿನಾಗ ಮಿಗ್ಲು ತುಳು ಪಾತೇರ್ನಾಗ್ಲು ಮಿಗ್ಲು ತುಳು ನಾಡದಾಗಲಿ ಶಾಲೆಗೆ ಸೇರಿನಾಗ ಮಾತೃಭಾಷೆ ತುಳು ಪಡೆದು ಪಾಡಲೆ. 1ನೇ ಕ್ಲಾಸ್ ಇದ್ದು 10ನೇ ಕ್ಲಾಸ್ ಅಥವಾ 3ನೇ ಕ್ಲಾಸ್ ಇದ್ದು PUC ಮುಟ್ಟ 10 ವರ್ಷ ಓವೇ ಶಾಲೆ ಕಲ್ಪಲೆ ನಿಗ್ಲು ಮಾತೃಭಾಷೆ ತುಳು ಪಡೆಯುತ್ತಿನಾಗಲಿಗೆ ತುಳುತ ರಿಸರ್ವೇಷನ್ ಕೋಟ ಉಂಟು. ಮಸ್ತ್ ಜೋಕುಲಿಗೆ ಗೊತ್ತು ಪೆರಿಜಿ ಅಣ್ಣ ನೆತ್ತ ಪ್ರಯೋಜನ ತುಳು ಗೊತ್ತಾಂದಿನ ಬ್ರಹ್ಮವರದ ಅಂಚಿ ಕುಂದಾಪುರದಾಗಲಿ ಗೊತ್ತೊಂದುಂಡೆ. ನಾನು ದುಂಬುಗು ನಮ್ಮ ರಾಜ್ಯ ಭಾಷೆ ತುಳು ಆಡ ಅಧಿಕೃತವಾದ ಇನ್ನು ಜಿಲ್ಲಾಡಳಿತವುಳ್ಳ ತುಳುಟು ಇತ್ತ ತುಳುಟು ಪಾತಿರುವ ತುಳುಟು ಸಂದೇಶ ಕೊಲ್ಪ. ಇನ್ನು ಕೋಡೆ ಶಿರೋಡು MSRS college ತುಳುತ ಒಂಜಿ ವಿನೋದನ ಕಾರ್ಯಕ್ರಮ ಇತ್ತು. ಮಸ್ತ್ ಜನ ತುಳುವೆರು ಭಾಗವಹಿಸಿದ್ದಾರೆ ಮತ್ತು ಸ್ಪರ್ಧೆ ಇತ್ತು. ಅದಾಗ ಗ್ರಾಮದ ಪ್ರಥಮ ಪ್ರಜೆ ಯಾರು ರಿಕ್ವೆಸ್ಟ್ ಮಾಡ್ತಾರೆ, ಈಗ ಒಂಜಿ ಪಂಚಾಯತಿದ ಸಭೆ ನನ್ನ ತುಳುಟೆ ಮಲ್ಪಲಿ ಬಂದ ನಾನು ಒಪ್ಪಿಯರು ಕೊಡ್ರಿ. ಪಂಚಾಯತಿದ ಸಭೆಯನ್ನು ತುಳುಟು ಮಲ್ಪಲಿ ಅಥವಾ ಬೇತ ಸಭೆಯನ್ನು ತುಳುಟು ಮಲ್ಪಲಿ ಆಂಡ ಅಧಿಕೃತವಾದ ನೋಂದಾವಣಿ ಮಲ್ಪರೆ ಅಧಿಕಾರ ಇಜ್ಜಿತು. ರಾಜ್ಯದ ಭಾಷೆ ತುಳು ಪಣ್ಣದ ಮಾನ್ಯತೆ ಕೊಡ ಮಾತ್ರ ನನ್ನ ದುಂಬುಗು ಅವ ಐನಾತ್ ಬೇಗ ಆವಡು ನಮ್ಮ ಏನ ಕನಸುಂಡು ಏನ ಆಸೆ ಉಂಡು ಮಾತ ತುಳುವೆರ್ನ ತುಳುನಾಡದಾಗಲ್ಲ ಜನಕನ್ನ ಆಸೆ ಆಕಾಂಕ್ಷೆ ಐನಾತ್ ಬೇಗ ಈಡೇರೋಡು ಪಂಡದು ಪಂಡದು ಇನಿ ನೂತ್ತೈವ ಜೋಕುಲು ಇನಿ ಈ ಭಾವಗೀತೆ ಪಂಥಗೂ ಉದಾರ ಕೊಡ್ತೇವೆ. ಯಾನ್ ಜೋಕ್ಲಡ ಬಕ್ಕ ವಿಶೇಷವಾದ ಅದನ್ನು ಪೋಷಕರ ವಿನಂತಿ ಮಾಡ್ತೈತೆ. ಪಠ್ಯ ಪುಸ್ತಕ ಓದಲಿ ಪಾಠ ಕಲ್ಪಲಿ ಖಂಡಿತ ತಪ್ಪತ್ತು ಅಲ್ಲ. ನಾಲು ಗೋಡೆದ ಮಧ್ಯೋಡು ಏನ ಪಾಠ ಪ್ರವಚನ ಓದುವ ಅವೇ ಜೀವನ. ಪಾಠೇತರ ಚಟುವಟಿಕೆಗೆ ಭಾಗವಹಿಸಲಿಕ್ಕೆ ರಿತಿಶ್ರೀನ ಬಗ್ಗೆ ತಾರಕ ಓದನ ಆರ್ನ ಪರಿಚಯ ಮಲ್ಪನ ಪಂಡೇರು. ಆಳು ಪಾಠ ಓದೊಂದುಲ್ಲುಲು, ಶಾಲೆಡು ಫಸ್ಟ್ ಬರೋದುಲ್ಲುಲು, ಎಟ್ಟೆ ಕಲ್ತೊಂದುಲ್ಲುಲು, I ತೊಟ್ಟು ಅಣ್ಣ ಏನ ಮತ ಅಭಿನಯ ಉಂಟು ಅವು ಮಲ್ತೊಂದುಲ್ಲುಲು. ಯಾನ ಸೇರಿದಿನ ಜೋಕುಲೆಲ್ಲ ಭಿನ್ನಪ ಮಲ್ಪನಿದ್ದೆ. ನಿಗಲು ಪಾಠ ಪ್ರವಚನ ಖಂಡಿತವಾದ ಓದ್ಲೆ ಎಡ್ಡೆ ಮಾರ್ಕ್ ದೊತ್ತಾನೆ. ಇಂಚಿನ ಅವಕಾಶ ತಿಕ್ಕಿನಾದಾಗ ಖಂಡಿತವಾದ ಭಾಗವಹಿಸಲಿ. ಭಾಗವಹಿಸಿದಾಗ ಮಾತ್ರ ನಿಗಲು ಪ್ರೈಸ್ಗೆ ತೊಗೊಂಡು ಪಡೆದತ್ತು. ಭಾಗವಹಿಸಿದ ಜೋಕುಲೇ ಯಾರು ಶ್ರೇಷ್ಠ ಮಾಡ್ತಾರೆ. ಒವೇ ಸಂದರ್ಭಡು ಇಂಚಿನ ಪಾಠ್ಯೇತರ ಚಟುವಟಿಕೆ ಒಲ್ಪ ಆಂಡಲ ಧೈರ್ಯದ ಭಾಗವಹಿಸಲಿ. ಸ್ಟೇಜ್ ಫಿಯರೆನ್ಸ್ ಪೋಪುಡು ಒಂಜಿ 4 ಜನಕ್ಕೂ ಎದುರು ಇಂಚ ಪಾತ್ರರಲ್ಲಿ ನಂಗೆ ಆಯ್ತು ಅಭಿಪ್ರಾಯ ತಿಕ್ಕುಡು. ಒಂಜಿ ಯಾನ ಆರ್ಥಿಕ ಸಂಸ್ಥೆದ ಮುಖ್ಯಸ್ಥರಾದ ಪಡ್ಪೇನೆ. ಎತೋ ಜನ ಗೋಲ್ಡ್ ಮೆಡಲಿಸ್ಟ್ ಆಯ್ದಾಗಲೂ ನಮ್ಮಡೆ ಅರ್ಜಿ ಕೊಡ್ಪೇರು. ಅರ್ಜಿ ಬರೆಯವರೆಲ್ಲ ಗೊತ್ತಿచ్చు, ಇಂಟರ್ವ್ಯೂ ಫೇಸ್ ಮಾಡ್ಕೊಂಡು ವಿಚಾರನೆ ಗೊತ್ತಿచ్చు. ಡೆಪಂಡ್ ಆಗಲ ಅದು ಮಾತ್ರ ಸೀಮಿತ ಆಗುತ್ತೆ. ಇನಿ ಒವೇ ಕಂಪನಿ IT company ಎಲ್ಲ ಅಂಚಿನ ಜೋಕುಲಿ ಅವಕಾಶ ಇದ್ದಿ. ಯಾರನ್ನ ಪಬ್ಲಿಕ್ ರಿಲೇಷನ್ ಎಡ್ಡೆ ಉಂಡು ಆಯನ ನೇಮಕ ಮಾಡ್ತೀವಿ ಜೋನ್. ಇನಿ ಪ್ರತಿ ಒಂಜಿ ಕಂಪನಿಗಳ ಕೂಡ ಏನಂಚಿನ ಅಂಚ ಇನಿ ಮಸ್ತ್ ಜೋಕುಲು ಸೇರಿದರು. ವಿಶೇಷವಾದ ಆ ತೇರ್ದಿನ ಬೈದಿನ ಭಾಗವಹಿಸಿನ ಜೋಕುಲಿ ಮಾತ ಯಾನು ವಿಶೇಷವಾದ ಅಭಿನಂದನೆ ಕೊರತು. ನತ್ತ ಪೂರ್ತಿ ಜವಾಬ್ದಾರಿಗೆ ತನ್ನ ಉಡುಪಿ ತುಳುಕೂಟದ ವಿಶೇಷ ಪಟ್ಟ 12 ಕಾರ್ಯಕ್ರಮ 12 ಸಂಚಾಲಕರು ಈ ಒಂಜಿ ತುಳು ಭಾವಗೀತದ ಜವಾಬ್ದಾರಿಗೆ ತನ್ನಾರೆ ಜಯರಾಮ್ ಆರು ಒಂಜಿ ಎಡ್ಡೆ ಸಂಗೀತಗಾರರು. ನಿರಂತರವಾದ ಬೇತೆ ಬೇತೆ ಸಮಾಜಮುಖಿ ಕಾರ್ಯಕ್ರಮಗಳು ತನ್ನನ್ನು ತೊಡಗಿಸೊಂದು ಈ ಒಂಜಿ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಾಡ್ತಾರೆ. ಆರು ವಿದ್ಯಾ ಮುಂಜಾನೆ ಮತ್ತು ಸೇರ್ಪದು ಬೇತೆ ಬೇತೆ ಶಾಲೆಗೆ ಹೋದು ಭಾಗವಹಿಸಿದ ತುಳುತ ಬಗ್ಗೆ ಒಂದು ಅವೇರ್ನೆಸ್ ಜಾಗೃತಿ ಮೂಡಿಸ ಅಂಚಿನ ಕಾರ್ಯಕ್ರಮವನ್ನು ಸುಮಾರು 75 ಶಾಲೆಗಳಿಗೆ ಕೊರಿಯರಿ. ಅಗಲಿಗಳ ಈ ಸಂದರ್ಭ ಉಡುಪಿ ತುಳುಕೂಟ ಪರವಾದ ವಿಶೇಷವಾದ ಕೃತಜ್ಞತೆ ಕೊಡಿಸುವುದು. ಮಾತ ಜೋಕುಲ ಬಯ್ಯ ಮುಟ್ಟ ಈ ಒಂದು ಕಾರ್ಯಕ್ರಮಗಳು ನಿರಂತರವಾಗಿ ಭಾಗವಹಿಸುವುದು ಖುಷಿ ಪಡಲೆ. ಮಾತೆರೆಗಳ ಶುಭ ಕೋರೊಂದು ಅವಕಾಶವನ್ನು ಸ್ವಲ್ಪ ಸಂದರ್ಭ ಪತ್ರ. ಇದು ಕಂಬಳ ಉಂಟು ಬೆಂಗಳೂರು ಇದು ಮತ ಮಾಧ್ಯಮಗಳು ದೃಶ್ಯ ಮಾಧ್ಯಮಗಳು ತೂವೊಂದುಲ್ಲ. ಕಂಬಳ ನಮ್ಮ ಮಾತ ನಮ್ಮ ಊರು ತೂತ ಕರಾವಳಿ ಜಿಲ್ಲೆಡೆ ನಿರಂತರ ಕಂಬಳ ಆತುಂಡು. ಇನಿ ಹಳ್ಳಿದ ಕಂಬಳ ಇನಿ ರಾಜ್ಯದ ರಾಜಧಾನಿ ಬೆಂಗಳೂರು ಆವೊಂದುಂಡು. ಮಸ್ತ್ ಖುಷಿ ಆನಿ ದೇಪಂಡ ಒಂಜಿ ಕರಾವಳಿ ಜಿಲ್ಲೆದ ಜಾನಪದ ಕ್ರೀಡೆ ಪಣದ ಒಂದು ತೀರ್ಮಾನ ಅದು. ಇನಿ ದೂರದ ಬೆಂಗಳೂರು ಕಂಬಳ ಆವೊಂದುಂಡು. ಕಂಬಳ ಆಯ್ತಿನ ಖುಷಿ ಹಿಡಿದಿಲ್ಲ. ಅಲ್ಲಿ ಮಾತಾ ಜನಪ್ರತಿನಿಧಿ, ಮಾತಾ ಪಕ್ಷದ ಜನಪ್ರತಿನಿಧಿలు, ಗೌರವಾನ್ವಿತ ಮುಖ್ಯಸ್ಥರ ಆ ಕಾರ್ಯಕ್ರಮ ಭಾಗವಹಿಸಿದ್ದಾರೆ. ಕೋಡನೆ ನಮ್ಮ ರಾಜ್ಯದ ಗೌರವಾನ್ವಿತ ಮುಖ್ಯಮಂತ್ರಿಗಳು ಒಂಜಿ ಉದ್ಘಾಟನೆ ಮಾಡ್ಕೊಂಡು ಹೊರತು ಪಾತ್ರ ಪಂಡೇರು. ತುಳುನು ರಾಜ್ಯ ಭಾಷೆಯಾದ ಯಾನು ಪ್ರಯತ್ನ ಮಲ್ಪುವ, ಖಂಡಿತವಾದ ರಾಜ್ಯ ಭಾಷೆಯಾದ ತೀರ್ಮಾನ ಮಲ್ಪೊಡು ಪಂಡ್ಪಿನ ಎನ್ನ ಪ್ರಯತ್ನ ಖಂಡಿತವಾದ ಉಂಡು ಪಂಡ್ಪಿನ ಒಂಜಿ ಖುಷಿತ ವಿಚಾರ ಪಂಡೇರು. ಮಸ್ತ್ ವರ್ಷ ನಮ್ಮ ತುಳುವೆರೈತ ಬಗ್ಗೆ ಪರಮಾಣ ಮಲ್ತೊಂದುಲ್ಲೆ. ಎಡ್ಮನೆ ಪಡಿಕೆದೋ ಸೇರೋಡು ರಾಜ್ಯ ಭಾಷೆಯಾದ ಆವೋಡು ಪಂಡದು. ನಮ್ಮ ಇತರ ವಿಧಾನಸಭಾ ಸಭೆದ ಸ್ಪೀಕರ್ ಯು.ಟಿ. ಖಾದರ್ಲ ತುಳುಟು ವಿಧಾನಸಭೆಯಲ್ಲಿ ಪಾತಿರ್ತೇವೆ. ಅಶೋಕ್ ರೈಕ್ಲ ವಿಧಾನಸಭೆ ಪಾತಿರ್ತೇವೆ. ಪಂಡ ತುಳು ಹಳ್ಳಿಡ್ದು ಇನಿ ಬೆಂಗಳೂರು ಪೋಡು, ನನ್ನ ದಿಲ್ಲಿಗೆ ಖಂಡಿತ ಪೋಪೋಡು, ದಿಲ್ಲಿಲ ಪಾತಿರ್ತೇವೆ. ಅವೊಂಜಿ ನಂಗೆ ಖುಷಿ. ನನ್ನ ಜೋಕುಲುಗು ದಾಯಗೆ ತುಳು ಬೋಡು ಪಂಪೆ. ಯಾನ್ ತುಳುಕುಟದ ಗುರ್ಕಾರೆ ಆದುಲ್ಲೆ. ಏತೋ ಜನ ಜೋಕುಲು ಬರ್ಪೇರು. ಸರ್, ನಮಗೆ ಒಂದು ತುಳುಕೂಟದೊಂದು ಸರ್ಟಿಫಿಕೇಟ್ ಬೇಕು. ಯಾಕಮ್ಮ? ನನ್ನ ಮಕ್ಕಳು ಈಗ ಎಸ್.ಎಸ್.ಎಲ್.ಸಿ ಆಗ್ತದೆ, ಇನ್ನು ಪಿ.ಯು.ಸಿ ಆದ ನಂತರ ಮೆಡಿಕಲ್ ಸೀಟ್ ಉಂಟಂತಲ್ಲ ರಿಸರ್ವೇಷನ್. ಯಾನ ಪಂಪಿನ ಉಂಟು ದೇಪಂಡ ಒಂದು ಅಕ್ಷರ ಅದು ತುಳುಯಲ್ಲಿ ಮಾತಾಡಿ. ತುಳು ಕೂಟದ ಸರ್ಟಿಫಿಕೇಟ್ ಬೋರ್ಡ್ ಪಂಡದು ಒಂಜಿ ಅಕ್ಷರ ತುಳು ಪಾತ್ರ ಇದ್ದೀರಿ. ಆಂಡಲ ಇನ್ನು ಸಂದರ್ಭ ಮಸ್ತ್ ಸರ್ಟಿಫಿಕೇಟ್ ಕೊಡ್ತಾ 32 ಸೀಟ್ ಇನಿ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಮೆಡಿಕಲ್ ಕಾಲೇಜ್ ಕಾಲೇಜ್ ಸೀಟ್ ತಿಕ್ಕದು ಜೋಕುಲಿ ತುಳುಕೂಟದ. ಇತ್ತೆ ಸರ್ಕಾರ ಒಂಜಿ ಯೋಜನೆ ಮಾಡ್ತಿತ್ತು. ದೇಪಂಡ ಜಯಕರ್ ಶೆಟ್ಟಿ ನಂಜಗ್ಲಿ ಏರ್ ಬತ್ತಿಲ್ಲ ಇಜ್ಜಿ ಪನ್ಪಿ ಜನಗಾಗಲೇ ಗೊತ್ತ. ಇತ್ತೆ ಅಧಿಕೃತವಾದ ತುಳು ಸರ್ಟಿಫಿಕೇಟ್ ಬೋರ್ಡ 10 ವರ್ಷ ಮಾತೃಭಾಷೆ ತುಳು ಪಡೆದು ಶಾಲೆಡ್ ನಿಗಲು ನಮೂದನೆ ಮಲ್ಪು. ಉದಾಹರಣೆ, 1ನೇ ಕ್ಲಾಸ್ ಜೋಕುಲು ಶಾಲೆಗೆ ಸೇರಿದಾಗ ಮದರ್ ಟಂಗ್, ಮಾತೃಭಾಷೆ ಯಾವುದಕ್ಕೆ ಸೇರಿನಾಗ ನಮ್ಮ ಪೇರೆಂಟ್ಸ್ನ ನಮ್ಮ ಕನ್ನಡ ಮಾತಾಡೋದು ನಾವು ಉಂಟು. ಇಲ್ಲ, ತುಳುವೇ ಬರ್ತೇವೆ ನಾವು. ನನ್ನ ತುಳು ಪಡ್ಪಿನ ಎಲ್ಲ ಕೀಳರಿಮೆ. 10 ವರ್ಷದ ಬೊಕ್ಕ ಸರ್, ನಮಗೆ ಸೀಟ್ ಬೇಕೀಗ, ಅದಕ್ಕೆ ತುಳು ಸರ್ಟಿಫಿಕೇಟ್ ಕೊಟ್ಬಿಟ್ಟಿದ್ದು. ಯಾನು ಮುಲ್ಪ ಮಸ್ತ್ ಪೋಷಕರ ಬಿನ್ನಪ ಮಲ್ಪುನಿದ್ದೆ. ಶಾಲೆಗೆ ಸೇರಿನಾಗ ನಿಗ್ಲು ತುಳು ಬಾತೆರ್ನಾಗ್ಲು, ನಿಗ್ಲು ತುಳು ನಾಡದಾಗಲಿ, ಶಾಲೆಗೆ ಸೇರಿನಾಗ ಮಾತೃಭಾಷೆ ತುಳು ಪಡೆದು ಪಾಡ್ಲೆ. 1ನೇ ಕ್ಲಾಸ್ ಇದ್ದು 10ನೇ ಕ್ಲಾಸ್ ಅಥವಾ 3ನೇ ಕ್ಲಾಸ್ ಇದ್ದು ಪಿ.ಯು.ಸಿ ಮುಟ್ಟ 10 ವರ್ಷ ಓವೇ ಶಾಲೆ ಕಲ್ಪಲೆ ನಿಗ್ಲು ಮಾತೃಭಾಷೆ ತುಳು ಪಡೆಯುತ್ತಿನಗಳಿಗೆ ತುಳುತ ರಿಸರ್ವೇಷನ್ ಕೋಟ ಉಂಟು. ಮಸ್ತ್ ಜೋಕುಲಿಗೆ ಗೊತ್ತು ಪೆರಿಜಿ. ಅಣ್ಣ, ನೆತ್ತ ಪ್ರಯೋಜನ ತುಳು ಗೊತ್ತಾಂತಿನ ಬ್ರಹ್ಮಾವರದ ಅಂಚಿ ಕುಂದಾಪುರದಾಗಲಿಗೆ ತೊಂದುಂಡೆ. ನನ್ನ ದುಂಬುಗು ನಮ್ಮ ರಾಜ್ಯ ಭಾಷೆ ತುಳು ಆಂಡ ಅಧಿಕೃತವಾದ ಇನ್ನು ಜಿಲ್ಲಾಡಳಿತವುಳ್ಳ ತುಳುಟು ಇತ್ತ ತುಳುಟು ಪಾತೆರುವ, ತುಳುಟು ಸಂದೇಶ ಕೊಲ್ಪ. ಇನ್ನು ಕೋಡೆ ಶಿರೋಡು ಎಂ.ಎಸ್.ಆರ್.ಎಸ್ ಕಾಲೇಜಿಡ್ ತುಳುತ ಒಂಜಿ ವಿನೋದನ ಕಾರ್ಯಕ್ರಮ ಇತ್ತು. ಮಸ್ತ್ ಜನ ತುಳುವೆರು ಭಾಗವಹಿಸಿದ್ದಾರೆ ಮತ್ತು ಸ್ಪರ್ಧೆ ಇತ್ತು. ಅದಾಗ ಗ್ರಾಮದ ಪ್ರಥಮ ಪ್ರಜೆಯ ರಿಕ್ವೆಸ್ಟ್ ಮಾಡ್ತಾರೆ, ಈಗ ಒಂಜಿ ಪಂಚಾಯತಿದ ಸಭೆ ನನ್ನ ತುಳುಟೆ ಮಲ್ಪಲಿ ಪಂಡ ಒಪ್ಪಿಯರು ಕೊಡ್ಲಿ. ಪಂಚಾಯತಿದ ಸಭೆಯನ್ನು ತುಳುಟು ಮಲ್ಪೊಲಿ ಅಥವಾ ಬೇತ ಸಭೆಯನ್ನು ತುಳುಟು ಮಲ್ಪೊಲಿ. ಆಂಡ ಅಧಿಕೃತವಾದ ನೋಂದಾವಣಿ ಮಲ್ಪರೆ ಅಧಿಕಾರ ಇದ್ದಿದ್ದು. ರಾಜ್ಯದ ಭಾಷೆ ತುಳು ಪಣ್ಣದ ಮಾನ್ಯತೆ ಕೊಡ ಮಾತ್ರ ನನ್ನ ದುಂಬುಗು ಅವ ಐನಾತ್ ಬೇಗ ಆವಡು. ನಮ್ಮ ಏನ ಕನಸುಂಡು, ಏನ ಆಸೆ ಉಂಡು, ಮಾತ ತುಳುವೆರ್ನ ತುಳುನಾಡದಾಗಲ್ಲ ಜನಕುನ ಆಸೆ ಆಕಾಂಕ್ಷೆ ಐನಾತ್ ಬೇಗ ಈಡೇರೋಡು ಪಂಡದು ಪಂಡದು. ಇನಿ ನೂತ್ತೈವ ಜೋಕುಲು ಇನಿ ಈ ಭಾವಗೀತೆ ಪಂತ್ಯಗು ಪುದಾರ್ ಕೊಡ್ತೇವೆ. ಯಾನ್ ಜೋಕ್ಲೆಡ ಬಕ್ಕ ವಿಶೇಷವಾದ ಅಗನ ಪೋಷಕರ ವಿನಂತಿ ಮಾಡ್ತೈತೆ. ಪಠ್ಯ ಪುಸ್ತಕ ಓದಲಿ, ಪಾಠ ಕಲ್ಪಲಿ, ಖಂಡಿತ ತಪ್ಪತ್ತು ಅಲ್ಲ. ನಾಲ್ಕು ಗೋಡೆದ ಮಧ್ಯೋಡು ಏನ ಪಾಠ ಪ್ರವಚನ ಓದುವ ಅವೇ ಜೀವನ. ಪಾಠೇತರ ಚಟುವಟಿಕೆ ಭಾಗವಹಿಸಲೇಬೇಕು. ರಿತಿಶ್ರೀನ ಬಗ್ಗೆ ತಾರಕ ಓದನ ಆರ್ನ ಪರಿಚಯ ಮಲ್ಪನ ಪಂಡೇರು. ಆಲು ಪಾಠ ಓದೊಂದುಲ್ಲುಲು, ಶಾಲೆಡ್ ಫಸ್ಟ್ ಬರೋದುಲ್ಲುಲು, ಎಡ್ಡೆ ಕಲ್ತೊಂದುಲ್ಲುಲು, I ತೊಟ್ಟುಗು ಅನ್ನ ಏನ ಮತ ಅಭಿನಯ ಉಂಟು, ಅವು ಮಲ್ತೊಂದುಲ್ಲುಲು. ಯಾನ ಸೇರಿದಿನ ಜೋಕುಲೆಲ್ಲ ಬಿನ್ನಪ ಮಲ್ಪನಿದ್ದೆ. ನಿಗಲು ಪಾಠ ಪ್ರವಚನ ಖಂಡಿತವಾದ ಓದ್ಲೆ, ಎಡ್ಡೆ ಮಾರ್ಕ್ ದತ್ತನೆ. ಇಂಚಿನ ಅವಕಾಶ ತಿಕ್ಕಿನಾದಾಗ ಖಂಡಿತವಾದ ಭಾಗವಹಿಸಲಿ. ಭಾಗವಹಿಸಿದಾಗ ಮಾತ್ರ ನಿಗಲು ಪ್ರೈಸ್ಗೆ ತೊಗೊಂಡು ಪಡೆದತ್ತು. ಭಾಗವಹಿಸಿದ ಜೋಕುಲೇ ಯಾರು ಶ್ರೇಷ್ಠ ಮಾಡ್ತಾರೆ. ಒವೇ ಸಂದರ್ಭಡು ಇಂಚಿನ ಪಾಠ್ಯೇತರ ಚಟುವಟಿಕೆ ಒಲ್ಪ ಆಂಡಲ ಧೈರ್ಯದ ಭಾಗವಹಿಸಲೆ. ಸ್ಟೇಜ್ ಫಿಯರೆನ್ಸ್ ಪೋಪುಡು. ಒಂಜಿ ನಾಲ್ಕು ಜನಕ್ಕೂ ಎದುರು ಇಂಚ ಪಾತ್ರರಲ್ಲಿ ನಂಗೆ ಆಯ್ತು ಅಭಿಪ್ರಾಯ ತಿಕ್ಕುಡು. ಒಂಜಿ ಯಾನ ಆರ್ಥಿಕ ಸಂಸ್ಥೆದ ಮುಖ್ಯಸ್ಥರಾದ ಪಡ್ಪೇನೆ. ಎತೋ ಜನ ಗೋಲ್ಡ್ ಮೆಡಲಿಸ್ಟ್ ಆಯಿನಾಗಲಿ ನಮ್ಮಡೆ ಅರ್ಜಿ ಕೊಡ್ಪೇರು. ಅರ್ಜಿ ಬರೆಯರೆಲ್ಲ ಗೊತ್ತುಂಚಿ, ಇಂಟರ್ವ್ಯೂ ಫೇಸ್ ಮಾಡ್ಕೊಂಡು ವಿಚಾರನೆ ಗೊತ್ತುಂಚಿ. ದೆಪಂಡ ಆಗ್ಲ ಆತ ಮಾತ್ರ ಸೀಮಿತ ಆಗುತ್ತೆ. ಇನಿ ಒವೇ ಕಂಪನಿ, IT company ಎಲ್ಲ ಅಂಚಿನ ಜೋಕುಲೆ ಅವಕಾಶ ಇದ್ದಿ. ಯಾರನ್ನ ಪಬ್ಲಿಕ್ ರಿಲೇಷನ್ ಎಡ್ಡೆ ಉಂಡು ಆಯನ ನೇಮಕ ಮಾಡ್ತೀವಿ ಜೋನ್. ಇನಿ ಪ್ರತಿ ಒಂಜಿ ಕಂಪನಿಗಳ ಬೋಡೈನ ಅಂಚಿನ ಅಂಚ ಇನಿ ಮಸ್ತ್ ಜೋಕುಲು ಸೇರಿದರು. ವಿಶೇಷವಾದ ಆ ಸೇರ್ದಿನ ಬೈದಿನ ಭಾಗವಹಿಸಿನ ಜೋಕುಲೆ ಮಾತ ಯಾನು ವಿಶೇಷವಾದ ಅಭಿನಂದನೆ ಕೊರತು. ನತ್ತ ಪೂರ್ತಿ ಜವಾಬ್ದಾರಿಗೆ ತಂದು ಉಡುಪಿ ತುಳುಕೂಟದ ವಿಶೇಷ ಪಟ್ಟ 12 ಕಾರ್ಯಕ್ರಮ, 12 ಸಂಚಾಲಕರು. ಈ ಒಂಜಿ ತುಳು ಭಾವಗೀತದ ಜವಾಬ್ದಾರಿಗೆ ತಂದಾರೆ ಜಯರಾಮ್ ಆರು. ಒಂಜಿ ಎಡ್ಡೆ ಸಂಗೀತಗಾರರು. ನಿರಂತರವಾದ ಬೇತೆ ಬೇತೆ ಸಮಾಜಮುಖಿ ಕಾರ್ಯಕ್ರಮಗಳು ತನ್ನನ್ನು ತೊಡಗಿಸೊಂದು ಈ ಒಂಜಿ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಾಡ್ತಾರೆ. ಆರು ವಿದ್ಯಾಕ 2-3 ಜನ ಮತ್ತೆ ಸೇರ್ಪದು ಬೇತೆ ಬೇತೆ ಶಾಲೆಗೆ ಪೋದು ಭಾಗವಹಿಸಿದ ತುಳುತ ಬಗ್ಗೆ ಒಂದು ಅವೇರ್ನೆಸ್, ಜಾಗೃತಿ ಮೂಡಿಸ ಇಂಚಿನ ಕಾರ್ಯಕ್ರಮವನ್ನು ಸುಮಾರು 75 ಶಾಲೆಗಳಿಗೆ ಕೊರಿಯರಿ. ಅಗಲಿಲ್ಲ ಈ ಸಂದರ್ಭ ಉಡುಪಿ ತುಳುಕೂಟ ಪರವಾದ ವಿಶೇಷವಾದ ಕೃತಜ್ಞತೆ ಕೊಡಿಸುವುದು. ಮಾತ ಜೋಕುಲ ಬಯ್ಯ ಮುಟ್ಟ ಈ ಒಂದು ಕಾರ್ಯಕ್ರಮಗಳು ನಿರಂತರವಾಗಿ ಭಾಗವಹಿಸುವುದು ಖುಷಿ ಪಡಲೆ. ಮಾತೆರೆಗಳ ಶುಭ ಕೋರೊಂದು ಅವಕಾಶವನ್ನು.